ಇಂಗ್ಲಿಷ್ ಮಾತಾಡ್ರಿ ಹೆಂಗ ಮಾತಾಡ ತುಳುಟ್ಟು ಮಾತಾಡೋದು ಓಕೆ ಮಾತಾಡೋದು ತುಳುಟ್ಟು ನೀವು ಡೈಲಾಗ್ ಉಂಟು ನಿಂಗೆ ಮಾತಾಡ್ಲ ಕೇಂದಿ ಬರ ಮಾತಾಡಲ್ಲ ರೆಡಿ ಇದ್ದಿತ್ತು ಹೆಂಗ ಮಾತಾಡಲ್ಲ ಆ ವಾ ವಾ ಒಂದು ನೋಡು ಓಕೆ ಆಯ ರೆಡಿ ಹೊರ ಜೋರಾದ ಮಾತಾಡಲ್ಲ ಆಯ ರೆಡಿ ಕುಲ್ಲೆ ಬತ್ತೆ 100 ರೂಪಾಯಿ ದಾವತಿ ಎಸ್ ಈತ ಗೇಮ್ ತಂಚಿಬೋದಿಲ್ಲ ಗೇಮ್ ದಾದ ಬಂಡ ವೆರಿ ಸಿಂಪಲ್ ಖಾಲಿ ಚಪ್ಪಾಲೆ ಕೊಟ್ರೆ ಓದೋಟ ಖಾಲಿ ಚಪ್ಪಾಲೆ ಕೊಟ್ರೆ ಅಭಿ ಕೊಟ್ಟುಗತ್ತೆ ಚಪ್ಪಾಲೆ ಎಸ್ ಖಾಲಿ ಚಪ್ಪಾಲೆ ಕೊಟ್ರೆ ಅಪಂಪೆ ಚಪ್ಪಾಲೆ ಕೊಟ್ರೆ ಅದ ನಿಮಗೆ ಚಪ್ಪಾಲೆ ಕೊಟ್ಟು ನಿತ್ಯ ಕೊಟ್ಟು ಅಪಂಪೆ ಚಪ್ಪಾಲೆ ಕೊಟ್ರೆ ಓಕೆ ಸುರುಕು ಪೊಂಚೆನಾಗ ಚಪ್ಪಾಲೆ ಕೊಟ್ಟೋಡು ಐದೊಕ ಆಂಜೇನಾಗ ಚಪ್ಪಾಲೆ ಕೊಟ್ಟೋಡು ಆ ಸೈಡ್ ಚಪ್ಪಾಳೆ ಸೌಂಡ್ ಜೋರ್ ಬರ್ಕೊಂಡ ಆ ಸೈಡ್ ಮಾತೆರೆಗಳ ಬಹುಮಾನ ಉಂಟು ಒಂದು ವೇಳೆ ಪೊಂಚೆನಾಗ್ಲ ಸೈಡ್ ಚಪ್ಪಾಳೆ ಸೌಂಡ್ ಗೊತ್ತ ಪೊಂಚೆನಾಗ್ಲ ಮಾತೆರೆಗಳ ಬಹುಮಾನ ಕೊಡ್ಕದು ಅಂತೀರ ಓಕೆ ಒಂದು ವೇಳೆ ಆಂಜೇನಾಗ್ಲು ವಿನ್ನಾಂಡ್ ಆಂಜೇನಾಗ್ಲ ಮಾತೆರೆಗಳ ಬಹುಮಾನ ಉಂಟು ಒಂದು ಸ್ಪೆಷಲ್ ಗಿಫ್ಟ್ ಇನ್ನೊಂದು ಪನ್ಪುಜಿ ಗೆಂದಿ ಬೊಕ್ಕೆ ಅಂತ ಪನ್ಪು ಓಕೆ ಮಾತ ರೆಡಿಯಾ ರೆಡಿಯಾ ಅಕ್ಕ ಸುರುಕ ಆಂಜೇನಾಗ್ಲಿ ಪೊಂಜೇನಾಗ್ಲಿ ಸುರುಗ ಆಂಜೇನಾಗ್ಲಿ ಪೊಂಜೇನಾಗ್ಲಿ ಪೊಂಜೇನಾಗ್ಲಿ ಬಸ್ಸಕ್ಕೆ ಬಿಡತ್ತಂಡ ಡ್ರೈವರ್ನ ಪಿರದ 4 ಸೀಟ್ಲ ನಿಗ್ಲಿಗೆ ಬೋಡು ಓಲ್ಬೋಡಲ್ಲ ಪೊಂಜೇನಾಗ್ಲಿ ಫಸ್ಟ್ ಓಕೆ ಮುಲ್ಬಾಲ ಪೊಂಜೇನಾಗ್ಲಿಗೆ ಫಸ್ಟ್ ನಮ್ಮ ಕೊರ್ಕ ಇದೆ ಪೊಂಜೇನಾಗ್ಲಿ ಮಾತ್ರ ರಡ್ಡೆ ಕೈ ಮಿತ್ತು ದೇರ್ತದೆ ಚಪ್ಪಾಳೆ ಕೊಟ್ಟೋಡು ಓಕೆ ರಡ್ಡೆ ಕೈ ಸೇರ್ನ ಮಾತ್ರ ಚಪ್ಪಾಳೆ ಹಾಪಿನಿ ಓಕೆ ರೆಡಿಯಾ ರೆಡಿಯಾ ಪೊಂಜೇನಾಗ್ಲಿ ಮಾತ್ರ ಓಕೆ 3 2 1 ರೆಡಿ ಸ್ಟಾರ್ಟ್ yes ಓಕೆ ಥ್ಯಾಂಕ್ ಯು ಬಾರಿ ಬೇಜಾರ ನಾವೆಕ್ಕ ಈತ ಪೊಂಜೇನಾಗ್ಲ ಕೊಟ್ಟಿರು ಚಪ್ಪಾಳೆ ಇರುವಟ್ಟಿ ಎಸ್ ಓಕೆ ಈತ ಪೊಂಜೇನಾಗ್ಲ ಚಪ್ಪಾಳೆ ಸೌಂಡ್ ಕೇಂದ್ರಿದ್ದ ಆಂಜೇನಾಗ್ಲಿ ರೆಡಿಯಾ ರೆಡಿಯಾ ಮಾತಿರಲ್ಲ ಅಣ್ಣ ರೆಡಿ ಐತಿ ಎಸ್ ಅಜಯ್ ರೆಡಿ ಗುಟ್ಟುಗತ್ತೆ ಚಪ್ಪಾಳೆ ಎಸ್ ಇದು ಆಂಜೇನಾಗ್ಲಿ 3 2 1 ರೆಡಿ ಸ್ಟಾರ್ಟ್ ಸೂಪರ್ ಆಂಜೇನಾಗ್ಲ ಬೊಟ್ಲೆ ಬಂಡ ಕೆಲವು ಇಂಡಿಯನ್ ಪೊಂಜೇನಾಗ್ಲ ಬೊಟ್ಲೆ ಓಕೆ ಆಂಜೇನಾಗ್ಲ ಚಪ್ಪಾಳೆ ಸೌಂಡ್ ಜೋರಿತ್ತು ಪೊಂಜೇನಾಗ್ಲ ಚಪ್ಪಾಳೆ ಸೌಂಡ್ ಜೋರಿತ್ತು ಆಂಡ ಈಗ ಚಪ್ಪಾಳೆದ ಸೌಂಡು ಎಂಕ ಎನ್ನ ಕೆಬಿಕೆ ಎನ್ನಗ ಒಂಚೆ ಲೆಕ್ಕ ಇತ್ತಲ್ಲ ರಡ್ ಸೈಡ್ ಇರ್ತಲ್ಲ ಇದೆ ಪ್ರೈಸ್ ಏರಿಗ್ಲಿಜ್ಜಿ ಬಹುಮಾನ ಏರಿಗ್ಲಿಜ್ಜಿ ಗೇಮ್ ಇತ್ತೆ ಈಕ್ವಲ್ ಆಗ್ತದೆ ಫೈನಲ್ ಬೋಂದಲ್ಲ ಇದು ಮೋಸ ಇಚ್ಚನ್ನ ದಯವಿಟ್ಟು ಒಂಜೇ ಲೆಕ್ಕ ಕೇಂದ್ರ ಎನ್ನ ಬಾಲಕೃಷ್ಣ ಒಂಜೇ ಲೆಕ್ಕ ಕೇಂದ್ರ ಎನ್ನಗೆ ಬಿಕ್ ಓಕೆ ಇತ್ತ ಫೈನಲ್ ಗೆ ನಿಮಗೆ ದಾಳ ಮಾಡ್ಕೊಂಡು ಬಂದ ಏರೇ ಚಪ್ಪಾಳೆ ಬೊಟ್ರ ಬರ್ಕೊಂಡು ಏರೇ ವಿಸಿಲ್ ಪಾಡ್ರ ಬರ್ಕೊಂಡು ಏರೇ ಗೊಬ್ಬೆ ಪಾಡ್ರ ಬರ್ಕೊಂಡು ಮಾತೆಲ್ಲ ಜೋರಾದ ವಿಸಿಲ್ ಚಪ್ಪಾಳೆ ಗೊಬ್ಬೆ ಓಕೆ ಈ ಕನ್ಸಿ ಎನರ್ಜಿ ಉಂಟು
నిండిపోయింది బంగారం. 1-2 గానికి 22 బస్తిల మస్తు కట్అవుట్ బచ్చా గాన్ల బ్యాచ్ ఉండేది వచ్చినమంటే సుట్టు కిక్కే సాలక ఓ నైటు ఎక్కి డొక్కు బుల్లెట్ సందుల మందు కోసం ఎతుకుతంటే రోడ్డు చీరగట్టుకోని చెడు వీరు మెరిసినట్టు పొట్లం గట్టిన బిర్యానీకి బొట్టు బిల్ల పెట్టినట్టు బంగ్లా మీద నిలుసోనుందిరో ఓ సందమావ సుఖదాగక చక్కరొచ్చెరో జీవదమ్మావ సుఖ లెక్క దుంకుతుంటెరో ఆ సందమావ చుంకి జాలి సిక్కుకుందిరో నా దిల్లుకు మావ రాములో రాములా నన్నాగం చేసింది రో రాములో రాములా నా పానం తీసింది రో రాములో రాములా నన్నాగం చేసింది రో రాములో రాములా నా పానం తీసింది రో मुझे पूरे तू काय को क्या झूठे वादे करके पलाई गई ना जाने कितनों को रुलाई गई तुम कैसे दिल को चुराई गई तुझे लेके चल चाय को ओ सैया सैया वे सैया वे छोड़ को सैया मोड़ के भैया जल्दी से सड़ो आई एम a सैया साइको हुआ है लाइफ की गाड़ी ने कस के मारा ब्रेक हो रहा है क्यों कंफ्यूज मेरे दिल मशवरा मेरा तू आजमा के देख यही उम्र है पहले गलती से मिस्टेक यही उम्र है पहले गलती से मिस्टेक यही उम्र है पहले गलती से मिस्टेक यही उम्र है पहले मिस्टेक बेटा